Hello guys, ನಮಸ್ತೆ, welcome back to Disha's vlog. ಯಾನ್ ಆಕ್ಚುಲಿ ಇದಾಗುತ್ತೀನಿ ಗಾಳಿ ತೋಷ್ಪಾಯರೆಂದು ವ್ಲಾಗ್ ಮನ್ಪೆರೆ ಶುರು ಮಾಡ್ತೀನಿ. ಗಾಳಿ ತೋಷ್ಪಾಗ ಪಂದಾನಗಂದಿ ಬರ್ಸನೇ ಶುರುವಾಣ್. ಬಾರಿ ಶೋಕದ ಗಾಳಿ ಬರೋದಿತ್ತನ್ ಮಾರೆ, ಚೋಕ್ ಬರೋದಿತ್ತನ್. ಬರ್ಸ ಬರಿಪುಂಡು. ಈ ಸೆಕೆಕ್ಲ ಬರ್ಸ ಪನ್ಪಿನ ಆವಡಿ. ಕತ್ತಲೆ ಕತ್ತಲೆ ಮೋಡ ತುಲಗೆ ಗೈಸ್, ಮೋಡ ಮೋಡ ಮೋಡ. ಆಮೇತ ಇಲ್ಲಡ ಇನ್ನು ಜೋಕುಲ್ ಜೋಕುಲ್ ಬೊಬ್ಬೇಡ ಅಂದಿಲ್ಲ. ಜೋಕುಲ್ನ ಸ್ವರನೇ ಕೇಳಿ ಮಾ ಬತ್ತಿಡಂದೆ ಬತ್ತೀನಿ. ಬಾರಿಶ್ ಬತ್ತಿಂಡು. ಆಹಾ, ಭಾರಿ ಖುಷಿಯ ಒಂದೊಂದು ಬಲಿಪುಗೆ ಎನ್ನ ಮೊಬೈಲ್ಗಳ ಗಡಿ ಪೋ ನೆ ತೋಜನೆ ತೋಜನೆ. ಪನಿ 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 ಸುರುತ ಪನಿ ಬೂರುಂಡು. ಫಸ್ಟ್ ಈ ಎನ್ನ ಅಮ್ಮನ ಅವಸ್ಥೆ ಕೇಳಿ. ಮಗಲ್ ಮೂಲು ಬರ್ಸಾಡು ನಾನೇ ಒಂದು ಉಂತುದಲ್ ಮಗಲ್ನ ಮಿತ್ತಿ ಚಿಂತೆಜ್ಜಿ. ಮೊಬೈಲ್ ಮೊಬೈಲ್ ಬೂರುಂಡು, ಮೊಬೈಲ್ ಬೂರುಣಿಗೆ ಮಗಲ್ ಪೋಂಡ ಪಾಡು ಮೊಬೈಲ್ ಮಣ್ಣ ಮಗಲಿಗೆ ಬರ್ಸ ಬತ್ತದು ಬರ್ಸ ಬೂರ್ದು ಶೀತಾಂಡಲ ಮಲ್ಲೆಜ್ಜಿ ಮೊಬೈಲ್ಗೆ ದಾಲ ಇರಬಲ್ಯಾರಿ. ಸುರುತ ಪನಿ ಬೂರುಂಡು ಸುರುತ ಪನಿ ಒಂಚೂರು ಎಂಜಾನ್ ಪೇರು ಸುನತ ಸುರುತ ಪನಿ ಇನಿ ತತ್ತು ಮುರಣಿ ಬೈದನ್ ಅನಂದು ಮರಿಯಾಲ ನನ್ನ. ಏಪ್ರಿಲ್ ಅಂಚ ಬರ್ಸ ಬರ್ಪುಜ. Actually April last last, May ಅಂಚ ಬರ್ಸ ಬರ್ಪುಂಡು. ಏಪ್ರಿಲ್ ಲಾಸ್ಟ್ ಲಾಸ್ಟ್ ಅಂಚ ಇತ್ತೆ ಓಲ ಪಂಡ್ರೆ ಆಪುಜಿ ಅವ. ನನ್ನ ಗಾಡಿಡು ಗಾಡಿಡು ಪೋಪುನಕ್ಲೆಗ್ ಪೂರ ನನ್ನ ಜಾಕೆಟ್ ದಿಯೋಡು ಗೈಸ್ ಗಾಡಿಡು. ದಾಯೆ ಏಪ ಬರ್ಸ ಬರ್ಪುಂಡು, ಏಪ ದೊಂಬು ಬರ್ಪುಂಡು ಪಂಡ್ರೆ ಆಪುಜಿ ಅತೆ. ನನ್ನ ಗಾಡಿ ಪೋನಾಗ ರೈನ್ ಕೋಟ್ ಮಿನಿ ದಿಯೋಡು ಆಪುಂಡು, ಬರ್ಸದ ಪಂಡ್ರೆ ಆಪುಜಿ. ನಾನು ಆ್ಯಕ್ಚುಲಿ ರೀಲ್ಸ್ ಮಲ್ಪಗ ಬಂದೀನಿ ನಾವೇ. ಬಟ್ ಮೇರ್ ನನ್ನ ಶುರು ಮಂತಾರ ಆಮೆ ಕೊರ ಈಮೆ ಕೊರ ಆಮೆ ಕೊರ ಈಮೆ ಕೊರ ಬಲಿಪಾರೆ. ಅದೇ ತೋಡು ಬಿಡ್ಪಾರೆ. ಫಸ್ಟ್ ಬರ್ಸ ಪೂರ್ಣಿ ಮಾತ್ರ ಮೇರ್ ತೋಡು ಬಿಡ್ಪಾರೆ. ಪಾನಿ ಪಿನಿ ಪಿನಿ ಪಿನಿ. ಫೋನ್ ಫೋನ್ ಓಮಾ ನಿಮ್ಮ ಇಯರ್ಫೋನ್. ಹಲೋ ಹಲೋ ಗುರುಬಾಯ್, ಬಾರಿಶ್ ಬರೋದುಂಡೆ, ಬಾರಿಶ್ ಬಾರಿಶ್ ಬರೋದುಂಡೆ, ಮುಲ್ಪಲ ಬರೋದುಂಡಿಯಾ? ಮಮ್ಮಿ ತೋ ಫಸ್ಟ್ ಬರ್ಸನ ಮುರಡಿ ಬೈಜ ಆಂತ ನಿನ್ನಪ್ಪ ನಿನ್ನ ನಿನ್ನಲ್ಪ ಮಾತ್ರ ಬೈಜಿ ಮಾರಾಯ್ದಿ. ಅಲ್ಪ ಗುರುಪುರ ಮಾತಾಡಿನ ಕಡೆ ಎಟ್ಲ ಬೈದು ನಿಮಗೆ. ಆ ಹಾಂ ಗುರುಪುರ ಮುಟ್ಟ ಬಸ್ ಕು ಕು ಆ ಆ ಆ ಅಂದೇ ಮುಲ್ಪ ಇಲ್ಲಿ ಅಂದು ತುಲಿಗೆ ಪೊರ್ಲುಂಡತೆ. ಆ ಆ ಕೇಂಡು ಮಮ್ಮಿ ತೋಡು ಬಿಡ್ಪಾಯಿರ ಬೋತೇರು. ಆ ಬೊಲ್ಲ ಬತ್ತನ್ಗೆರೆ ಮಮ್ಮಿ ತೋಡು ಬಿಡ್ಪಾಯಿರ ಬೋತೇರು. ಈ ದೀಲ ಇಂಕು ಲಾಗ್ ಮನ್ಪೆರುಂಡು. ಬಾಯ್ ಬಾಯ್ ಮಮ್ಮಿಡ ಕೊರ್ಪೆಂತು ಲೇ ಮಮ್ಮಿ. ಆ ಅಲ್ಲ ಕೇಂಡ ಚೆಡಿಲ್ ಬನ್ನ ನೀ ಕಿತ್ತೆಗೆನ ಪುಡ್ಸೋತಾಯಿನಿ ಮಾತಾಡು ಇಂದು ಬತ್ತಿಲ್ಲ ಕೊರ್ತಿರಾರು ಕಿತ್ತೂರು ನಿಕ್ಕೆನ್ನ ಮನ ಮಾತಾಡಿ ಸೈನಿಕರು ಬತ್ತಿಲ್ಲ ಅಲ್ಲ. ಇತ್ತು ಪುಡ್ಸೋತಾಯಿ ವರ್ಷ ಅನ್ನಾಗ ಹಾಂ ವರ್ಷ ಪಾನಿ ತಿನ್ನಿ ಪಾನಿ ಈಗ ಬೊಬ್ಬೆಗೆ ಬಾಳ್ತು ನಾವು. ಅನ್ನದ ಐಕ್ ನೀರು ಕೊಡಿತಿರತ್ತೆ ನಿಕ್ಲ ಬೊಬ್ಬೆಗೆ ಬಾಳ್ತು. ಎಂಕ್ಲ ಎಂಕುಲ್ ದಾಲ ಬಂತು ಎಂಕುಲ್ ಖಾಲಿ ಬಾರಿಶ್ ಬಾರಿಶ್ ಮಾತ್ರ ಬನ್ನಿ. ಓಡಾಡ್ತಿ ಬಾರ್ಸ ಬಂದಾಗ ಬಾರ್ಸ ಅಲ್ಪ ಎಡ್ಡೆ ಬರೋದುಂಡ. ತೆಡ್ಲು ಬರೋದುಂಡು ಗಾಯ್ಸ್. ಯಾನು ಲೈ ಪೋಪೆ ಅರುಪಡೋನು ಕೇಂಡಿ ಏರಾಣ ಎನ್ನೇರು ಮೊಲ್ ತೆಡಿಲ್ಲ ಕಣ್ಣು ಜಲ ಅದು ಪೋಡು. ಆ ನಮ್ಮನೆ ಮತ್ತೊಂದಿಲ್ಲ ಎಂಕ್ಲಾ ಅಲ್ಪ ಮುಲ್ಪ ಪೂರ ದಯ್ಯಾದುಂಡತೆ ಅನ್ನ ತುಲೆಗೆ ಚೋಕ್ ತೋಜುಂಡತೆ. ಬ್ಯಾಕ್ ಗ್ರೌಂಡ್ ಪೂರ ಪಚ್ಚ ಪಚ್ಚ ಗ್ರೀನರಿ ಗ್ರೀನರಿ. ಅದು ಬಾರಿ ಪೊರ್ಲು ತೋಜುಂಡು. ಕೊಂಚ ಬಂಜಿಗೆ ಕೊರಂದಿಲ್ಲ ಕೊಂಡಿ ಇದೈಂದೆ ನೀನು ದಾಯ ಮಿತ್ತು ನೆಲ್ಪದೇರ ಇದೈಂದ ಮಿತ್ತು ನೆಲ್ಪದಿನಿ ನುಂಗುದು ಕೊಟ್ಟ ಆಯ್ತು. ನಾನು ಬೇರುಂಡು ನೆತ್ತಂದೆ ಬೇರುಂಡು ನೇ ಮುಲ್ಪ ಇದೈತಾ ಓಕೆ ನೀ ದಾಯಿಗೆ ನುಂಗುದು ಕೊಟ್ಟ ಆಯ್ತು. ಪೊಯ್ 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 ಉಲೈ ಪೊಯ್. ಆ ಆ ಚಿಗುರು ನಂದು ಮುಲ್ಪ ಕೇಪಳ ತುಲೆ ಕೇಪಳ ಲೇ ಏತು ಪೊರ್ಲುದ ಕಲರ್ ಉಂಡು ನೀವು ಭಾರಿ ಶೋಕದ ಕಲರ್ ಕೇಪಳದ ಬಲೆ ಅರಂತ ತೋಷ್ಪ ಗೈಸ್ ತೂಲೆ ಮುಂತುಲೆ ಉಲಾಯ್ಕುಲೊಂದು ಮೊಬೈಲ್ ತೂಯರ ಆಪುಜ್ ಪನ್ ಪಿದೈಕುಲೊಂದು ಮೊಬೈಲ್ ತು ಒಂದು ಲೇರು ನೇ ಬಲೆ ನೇ ಎಂತಾದಂತೀರಿ ಬಲೆ ಮಿ ತೆಡಿಲತಿ ಕೇನು ಜ ತೆಡಿಲ ದಂಡೆಡ ಕುಲ್ಲುಗ ಬಲೆ ಇರಗ ಗೂಡುದುಲ ಕುಲ್ಲುಗ ಸೆಕೆ ಪೂಜಾ ಬಲಿಪ್ಲೆ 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 ಗಾಯ್ಸ್ ಪಿಟಿ ಉಷಾ ಬಲ್ತೊಂದುಲೇರು ದಾಗೆ ಬಲಿಪುಲು ಕೇಬಲ್ ಇಜ್ಜಿ ಮಾರೆ ಆ start the cable O PT Usha running race relay guys O cable ದೇಜ್ಜಿಗೆ ಯಾನ್ ದೇಯ್ದೆ ಆಲ್ರೆಡಿ ಹಾ ದೇಜ ಆಲ್ರೆಡಿ ದೇಯ್ದನ್ ಮೇರೆ ಪಕ್ಕಡೆ ಒಂತೆ ರೆಡ್ಡೆ ಮನಸ್ಸು ಕೊಡ್ತೀರಿ ಮಾರೆ ಓ ಪಟಾಕಿ ಸರಿ ಬೇಗ ಉಂಟು ಪಟಾಕಿ ಫಸ್ಟ್ ಸ್ಟಾರ್ಟಿಂಗ್ ಪಟಾಕಿ ಮಮ್ಮಿ ಬಾಡ್ವೆ ಪಟಾಕಿ ಎಂಗೆ ತೆಲ್ಪೆರ್ಲತ್ತು ಬಿಡ್ರಲತ್ತು ಏ ಇರ್ನ ಎಕ್ಸ್ಪ್ರೆಷನ್ ಎಂಚ ಬತ್ತಂಗ್ ಗೊತ್ತ ಇರ್ನ ಎಕ್ಸ್ಪ್ರೆಷನ್ ಎಂಚ ಬತ್ತಂಗ್ ಗೊತ್ತುಂಡಿ ಪಟಾಕಿ ಸ್ಟಾರ್ಟಿಂಗ್ ಪಟಾಕಿ ಪಟಾಕಿ ಸರಿ ಸೊ ಮೇರೆ ಪಾಪ ಗೈಸ್ ಪಿರೋಡ್ ಗ್ಯಾಸ್ ಅಂಡೆ ತೋಜೊಂದುಂಡೆ ಗ್ಯಾಸ್ ಇಲ್ಲ ಗೈಸ್ ನಮಗೆ ಗ್ಯಾಸ್ ಇಲ್ಲ ಇನ್ನು ದಿಕ್ಕೆಲ್ ಗತಿ ದಾದನ್ ಬರಿಯೇ ಗ್ಯಾಸ್ ಬತ್ತಿದ್ದೀನ ಕೆಳ್ದು ಬತ್ತಾವನು ಸ್ನಾನ ಪನೊರ್ಚಿ ದಾನೆ ಬರ್ಸ ತೂತು ಜರ ಅಂದ್ ಫಸ್ಟ್ the ಬರ್ಸತೆ ಅಂಚೊಂಜಿ ಖುಷಿ ಖುಷಿ ಇಟಿ ಅನಿಕ್ಲಿಗೆ ನೀವು ವ್ಲಾಗ್ ಮನ್ಪುನು ಸುರೂತಾ ಪನಿ ಓಂಡು ನಿನ್ನ ಬೊಂಬೆಗೆ ಆ ಪನಿಲ ಬಲ್ತುಂಡು ತೆಗಿಲೆ ಬರೋದು ತೂಲೆ ನಮ್ಮನ ವಾಯ್ಸ್ ಉಂಡತೆ ಈಜಿನ ಪಿದೈ ಬರ್ಪುಜಿ ಇನಿ ಬಾರಿ ವಾಯ್ಸ್ ಪಟಾಕಿ ದೆದ್ದುಡು ಕೇನು ಜತ ನಿನ್ನ ಬೊಬ್ಬೆಗೆ ನಿನ್ನ ಅಬತರಗೆ ಆ ಬತ್ತಿನ ನಾಲ್ ಪನಿ ಕುಡ್ತಿರಲ್ಲ ಮಾಯ ನನ ಸ್ಟಾರ್ಟ್ ಬರ್ಸ ಬರ್ಸ ಬರ್ಸವನೇರೆ ಊರುಡು ನಿಕ್ಕಿ ಒಟ್ಟಿಗೆ ಬರ್ಸ ಆಡ್ತೀನಿ ಬರ್ಸ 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 ಬನ್ನಂದು ಬೊಕ್ಕ ಇಂಜ ನೋಡು ಈರ್ ಪನ್ಪುಜಾರ ಸೆಕೆ ಕಲಾಡು ಸಿಕೆ ಸಿಕೆ ಒಬ್ಬೂ ಅಪ್ಪುಜಿ ಒಬ್ಬೂ ಅಪ್ಪುಜಿಂದು ಯಾರಾಯ್ಕೆ ಇದಾಯ್ತು ಗುರು ನೀನು ಅಳಕ ಗುಲಾಯಿಯ ಕುಂಡು ಜಾತು ಐಜಿನ ಒಂಜಿ ನಾಲ್ ಪನಿ ಓ ಅಲ್ಲಿ ದಕ್ಕಿನಿ ಮಿಂಚಿ ಮಿಂಚ ನಾಲ್ ಪನಿ ಬೂರ್ನಿ ಗೈಸ್ ನಾಲ್ ಇಜ್ಜಿ ಓನಿ ರಡ್ಡು ಅವು ಪೊಳಲಿದ ಅಂದು ಆತೆ ನಮಕ್ ಜಾತ್ರೆ ಆತೆ ಅಂಚ ಅಲ್ಲಿಗೂ ಜಾತ್ರೆಗೆ ತೆಗಿಲ್ ಬರ್ಪುಜಿ ಬರ್ಸ ಅಂದ್ರೆ ಅರ್ಥ ಆನತೆ ನನ್ನ ಪನ್ನ ನನ್ನ ಗಾಡಿಡು ನೆನಪುಡು ಜಾಕೆಟ್ ಒಂದು ಪೋಲೆ ಬೊಕ ದೆ ಇಂಚ ಮೆರ್ಲಕ ಬಾಸಿಟ್ ಪೋಪುನಕ್ಲು ನರ್ತೋ ಪೋಪುನಕ್ಲು ಪೂರ ಕೊಡೆ ಪತ್ತೊಂದು ಪೋಲೆ ಏನ ಮೋನೆ ತೂಪುನು ಕೊಡೆ ಪತ್ತೊಂದು ಪೋಲೆ ಸ್ಟೈಲ್ ದಾಲ ಕಮ್ಮಿ ಆಪುಜಿ ಮೇರ್ನ ಸ್ಟೈಲ್ ಕಮ್ಮಿ ಆಪುನು ಮೇರ್ ಕೊಡೆ ಪತ್ತು ಜೀರ್ ಗೊತ್ತಾ ನನಗುಂಗ್ಯಾರ ಬಾರಿ ಬಂಗದ ಹಾ ಇದನ್ನೇಟ ನುಂಗು ಒಂದಿತ್ತು ಮಮ್ಮಿ ಆ ಮುರಾಣಿ ಮುಟ್ಟ ಅಮ್ಮ ಪನೊಂದಿತ್ತೇರು ಗಾಯ್ಸ್ ಜಾಲಿಡ್ ಪಾಡೋಲಿ ನೆಲಟ್ ಪಾಡೋಲಿ ನುಂಗು ಉಂಡು ರಪ್ಪ ನನ್ನ ನೆಲಟ್ ಪಾಡ್ನಲ್ಲ ನುಂಗು ಜೀರ್ಣ ನಾ ಬಂಗೊಂಡು ನುಂಗೆರ ಆಂಡ ಅರ್ಧದ ಅರ್ಧದ ಆಂಡ ಏತಿನ ಕಾಂತು ಆಂಡ ನನ ಕುಂಟಾಜಿರ್ರೆ ಹ್ಮ್ ನಾ ಕಾಪುಲೆ ಬಲ್ಲ ಕಟ್ಟಲೆ ಉಲಾಯ್ಡು ಒಯ್ಪುಲೆ ಬಲ್ಲ ಕಟ್ಟುಜೆ ನಮ್ಗೆ ಮಿತ್ತು ಕಟ್ರೆ ನಾನ ಉಲಾಯ್ಡು ಇತ್ತಿನ ಕಡೆಟ್ ಪೂರ ನೇಲ ಒಂದು ಉಪ್ಪುಂಡು ಏ ಇಂಚ ಬಾವಲಿ ನೆಲ್ಲಕ ಏತು ಕುಂಟಲ್ಲ ಮಿತ್ತು ಆಡು ಮುರಾಣಿ ಮುಟ್ಟ ಜಾಲಿಡು ಅಲ್ಲಿಗೆ ಒಲೆ ಒಲೆ ಬತ್ತು ನೀ ಬರಡು ಜೋರು ಬರಡು ಜೋರು ಎಡ್ಡೆ ಬರ್ಸಾರಡು ಯಾನು ನೀ ಮೀಟುವೆ ಸಿಂಟೆಕ್ಸ್ ಬೆಚ್ಚೆತ್ತು ಸಿಂಟೆಕ್ಸ್ ಬೆಚ್ಚೆತ್ತಿನ ರೋಪ್ಪ ಕೋಪಿನ ಮೀಪಿಗೆ ನನ್ನ ಕೂಲ್ ಅಪ್ಪನ ಕೂಲ್ ಕೂಲ್ ವಾ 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 ಆ? ಆ? ಆ, ಓ ಒಯ್ ಕೊಡಕನ ಇತ್ತನಲ್ಲ ನೆಕ್ಕೊಂಜಿ ಒಡಕನ ಜಿಂದೆ ಬಟ್ಲಿಂಚ ಬತ್ತ ಜನ ದಕ್ಕಲ್ಪ ಅಳ ಆಮೇಲೆ ಒಂಚೂರು ಇಲ್ಲ, ಊರ್ದು ಬಾ. ಪಚ್ಚು ವರ ಪತ್ತಲೆ ಮೇ ಅನ್ಯಾಯ ಮಹಾಪಾಪ ಇರ್ಲ ಅಲ್ಲ ಸಿಲಿಂಡರ್ ಎಲ್ಲ ಒಂದು ಕುಲೊಂದು ತುಲೆ ಆ ಅಮ್ಮೇರ್ ಅಮ್ಮೇರ್ ಆಮೇಲೆ ತೆಗಿಲಿ ಅಮ್ಮೇರ್ ಗೈಸ್ ಅಮ್ಮೇರ್ ತೆಡಿಲುಂಡು ನಾನು ಹಲೋ ಅಲ್ಲ ಕಟ್ ಅಂತೀನಿ ಆ ಅಮ್ಮೇರ್ ನೆಕ್ಕ ಅಂದು ಬರ್ಸ ಜೋರುಂಡು ಕೊಡೆಕನ ಅಂದ ಬಾರೀಶ್ ಎನ್ನಿನೆ ಕೂಡ ಮಲ್ಪುನ್ನು ತೀರ್ದುರೇ ಯಾನೋಲ ಬರ್ಸ ಆಯ್ತೀನಿ ಅದು ಮೇರೆ ಒಲ ಗೊಬ್ಬರ ಒಬ್ಬರ ದಾದೆ ಈಜು ಇಜ್ಜಿ ಮೂಲ್ ದೊಂಬುಡು ಮಾರ್ಕೊಂಡು ನಡ್ತಾ ಬರೋ ಚೋನ್. ಮಾರ್ಕೊಡ್ ನಡ್ತೊಂಡ್ ಬರೋಚಿ ನಾನು, ಇರು ಜಾಗ್ರತೆ. ಯಾನ್ ಇಲ್ಲ ಡುಲ್ಲೆ. ಆ ಓಡಬಹುದು ಎಟಿಎಂ ಗಣಪು ನಾನು. ಈತ ಪೋಪು ಜಾನ್ ಬಾಯ ವಲೆ ಬೊಕ ಪೋಯಿ ಎಲ್ಲ ಉಲ್ಲೆ ರಕುಲು ಎಲ್ಲ ಪೊಂಜೊ ತಿಕ್ಕು ನೀರು ಕುಲ್ಲೆವರ ಯಾನ್ ದೀಪೆ ಬಾಯ್. ಆ ಆ ಆ ಆ, ನೆ ತೆಟ್ಲು ತೆಟ್ಲು. ಗೈಸ್, ಕೇನುಂಡೆ ಕೇನುಂಡೆ ತೆಟ್ಲಿ ಕೇಂಡೆ. ಅಣ್ಣ, ಈ ಮೊಬೈಲ್ ಆನ್ ಮಾಡ್ತಿದ್ದಾನೆ. ಏ ನಿಕ್ಕು ತಡಿ ಇಲ್ಲ ಇಜ್ಜೆ, ಕ್ಯಾಮರಾ ಬಂದ ಅಲ್ಪುಗೆ. ಕ್ಯಾಮರಾ ದಾಲ ಆಪುಜಿ. ಇರ ಪೋಡಿಗೆ ಆಪುಜಿ ಅದು ಇರಿಂದಾನೆ ಕುಂಬರ್ನು ಚಂಡಿ ಕೋರಿಲ್ಲ ಕೊಕ್ಲ್ದೆ. ಅವನು ಪೋಯಿಂದಿಯನ ಲೈಟ್ ದಲಕ. ದೂರ ದೂರ. ಲೈಟ್ ದಲಕ ಪೋಯಿಂದಿಯನ ಮಿನಿಚ್. ಓ. ಮಿಂಚ್. ಅಲ್ಲೇ ಪಕ್ಕಿ, ವಾವ್. I ನೋಡಿ ವಿಡಿಯೋ ಅನ್ಪುನಿ. ಐನ್ ಪಿರ ತಿರ್ಗ. ಅಲ್ಲ ಅಲ್ಲ, ಅಲ್ದಿ ಕುಡುಬರು ಅಲ್ದಿ. ಓಡೆಗೆ ನೀನ್ ಕೂಡ ಪಿರ ತಿರ್ಗನಾಗ ಲೇಟ್ ಉಂಡಿ ಅವು ಪೋದ ಆಪುಜ ಏ. ಅಲ್ಲದಿ ಬರೋದುಂಡಿಗೆ ಅಲ್ದಿ. ಬರೋದುಂಡಿಗೆ ಓಡೆ ಬರ್ತೀನಿ, ಇರು ಇಲ್ಲ ಬರ್ತೀನ. ಇಂಚ ಬರ್ಸ ನನ್ನ ಬರ್ಸ ಸೂರಜ್ ಗೈಸ್, ನನ್ನ ದಾದ ಗೊತ್ತುಂಡೆ, ಬೇಲೆಪುರ ಬೇಲೆಪುರ ಪಾರಬಲ್ಲಿ. ಬರ್ಸ ಗೋಡಲ ಪಾಯರೆ ಬರ್ಸ ನವೇ ರಾಗ. ದಾದ ಗೊತ್ತುಂಡೆ. ಮರೆಯಲ್ಲ ಮುಗಿನೇಟ ಅಲ್ಲ ಅಲ್ಲ ಅಲ್ಲ. ಮಿಂಚು ದಕ್ಕುಡು ದಾದ ಗೊತ್ತುಂಡೆ, ಬರ್ಸಗ್ ಬೇಲೆಪುರ ಪೆರಬಲ್ಲಿ ನಮ್ಮ ಇಲ್ಲಡೆ ಉಪ್ಪೋಡು. ನಮ್ಮ ದಾದ ತಿನ್ನೋಡು ಜೆಪ್ಪೋಡು ಉನ್ನೋಡು, ಪತ್ತಗಂಡಿ ಮುಟ್ಟು ಜಿಪ್ಪೋಡು ತಿನ್ನೋಡು ಲಕ್ಕೋಡು ಉನ್ನೋಡು, ತಿನ್ನೋಡು ಲಕ್ಕೋಡು ಉನ್ನೋಡು, ಅದೇ ಜೋಲಿ. ಈ ಇಂದುಪುರ ಪೆಜಕಾಯಿ ಒಕ್ಕ ಎಂಜಿನ ಪನ್ಪಿನಿ ಪೆಲಕಾಯಿ ಉಪ್ಪಡಚ್ಚಿಲು. ಜಾತದ ಅದು. ಗುಜ್ಜೆ ಆತಿಜ್ಜ ಇಟ್ಟು ಈತಿತ್ತು ಮಲ್ಲ ಮೂಜಿ ಪುನ್. ಹೌದಾ, ಜಾಸ್ತಿ ಆಗ್ತದೆ. ಜಾಸ್ತಿ ಅಕ್ಕ ಕೊರ್ಲಿಕ್ಕೆ ಬಾ, ಗುಜ್ಜೆ ಪೊಡಿ ಮಗ್ಗನ. ಆಮೇಲೆ ಬೇರೆ ಒಬ್ಬ ಗುಜ್ಜೆ ಪೊಡಿ ಆನ್ ಮಾಡ್ತಿದ್ಯಾವ ನಾ ಇಲ್ಲ ತಿನ್ನ. ನಾ ಹಿಂಗೆ ಎಂಕುಲ್ ತಿಂತ ಅಪ್ಪಳೆ ಎಂಕುಲ್ ಆಯ್ತು ಕಡೆನ. ಇರೇ ಗೊತ್ತುಜ್ಜಿ ಗುಜ್ಜೆ ಪೊಡಿ ಇರೆಗ್ ಟೇಸ್ಟ್ ಇಜ್ಜಿ ಇರೆಗ್ ಇರೆಗ್. ಮಲ್ತು ಕೊರ್ನ ತಿನ್ಪೆ ಆನ್. ಮನ್ಪುಗ ಸ್ಪೆಷಲ್ ಕಬಾಬ್ಲಕ ಅವು ನಾ ಪೋಡಿ ಬಿಡ್ಲಕ ಬಿಡ್ಪಿನ ಅತ್ತವು. ಅರೇ ಪರಾಬುಗು ದುಂಬುದ ಮರ ಮಾತ್ರ ಗೊತ್ತು. ಐತೆ ಮಲ್ತು ಕೋರು ಯಾನ್ ತಿನ್ಪೆ ಬಣ್ಣಿ. ಹೆಂಗ್ ಬಚ್ಚುಡು. ನಾ ಇಲ್ಲ ತಿನ್ನಂದು ಬಿಲ್ಡಪ್ ಕೊರ್ಪ ಗುಜ್ಜದ ಚೋಲ್ದೆ ಪೇರು ದುಮ್ಮು ಗೊತ್ತು ಗೊತ್ತು ನಂತುಲ. ದಾದ ಎರಡು ಗುಜ್ಜೆ ನಿಂಚ ಪತ್ತುನು ಕಟ್ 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 ಮನ್ಪುನು. ಗುಜ್ಜೆ ನಿತ್ತ ನೆಟ್ ಬೇಯ್ಪಾವಡು ಗೊತ್ತಂಡೆ ಕುಕ್ಕರ್ಡ್. ಇತ್ತ ತೂತೇನ್ ಕುಕ್ಕರ್ಡ್ ಎಂಚ ಮನ್ಪುರುಂದು. ಗುಜ್ಜೆನ್ ಪಾಡ್ನು ಕುಕ್ಕರ್ಡ್ ಬೇಯ್ಪಾವನು. ಬೇಯ್ಪದ ಬಕ್ಕ ಅವು ಪೂರ ಬೈಪುನತೆ ಒಟ್ಟಿಗೆ ಆಯ್ದಕ್ಕ ಆಯ್ತು ಚೋಲಿನ ಪತ್ತ ಒಯ್ಪುನು. ಕುಕ್ಕರ್ಡ್ ಬೇಯ್ಪವನ. ಅವು ದುಂಬು ನಿಕ್ಲ ಕಾಲಡ್ ಇಂಚ ಪತ್ತದು ಐಕ್ ಇಂಚ ಮಂಡೇನ್ ಪತ್ತೊಂದು ಚೋಲಿ ದೆಪ್ಪುನ ಆಯ್ತಾ. ಇತ್ತ ಎಂಚಾಗ್ತದೆ, ಇತ್ತ ಪೂರ ಅಪ್ಡೇಟ್ ಆತನು 5G. ಕುಕ್ಕರ್ನ ಪತ್ತುನು ಗುಜ್ಜೆನ್ ಕುಕ್ಕರ್ ಪಾಡ್ನು ಆಯ್ಕ ಬೇಯ್ಪವನು, ಅವು ಬೇಯ್ಪುನತೆ. ಅಪ್ಪ ಚೋಲಿ ತನ್ನಾತಿಗೆ ಬರ್ಪುಂಡು ಪಿದೈ. ಅಂದ. ಮುಳ್ಳು ಮುಳ್ಳು ಪುಣತೆ. ಆಯ್ತದ ಅದು ದಿಕ್ಕೆಲ್ಗೆ ದಿಕ್ಕೆಲ್ಗೆ ಮತ್ತು ಕುಕ್ಕರ್ ಸತ್ಯವೇ. ಕೋರಿನ ಕರುವ ಇಲ್ಲಕ. ಸತ್ಯ ಬನ್ನಿ. ಅಂಚತ್ತದೆ. ಅಂಚತ್ತು ಅಪ್ಪ ಬರ್ಪುಣತೆ ಅರ್ಧಕ್ಕ ಚೋಲಿ ಇಂಚ ಜಾರ್ಪವನ ಆಯ್ತಾ. ಚೋಲಿ ಜಾರ ತೆಲುಪು ಚೋಲಿ ಎತ್ತಾವ, ಪರಂದು ಚೋಲಿ ಎತ್ತಾವ. ಅಂದು. ಗುಜ್ಜೆದ ಚೋಲಿ. ಗೈಸ್, ಓಕೆ, ನಾನು ಇಂಕ ಬೇರೆ ಪಾತೆರ ತೀರುಜಿ ಗೈಸ್. ಯಾನು ಮೊಬೈಲ್ ಒಂಚೂರು ಆಫ್ ಮನ್ಪೆ. ಮೊಬೈಲ್ನ ಜಾಸ್ತಿ ತೂಂಡಿತ್ತು ಇಂಕ ಅಮ್ಮ ನೆರ್ಪೇರು ಅಮ್ಮ ಪಂತೇರು ತೆಡ್ಲುಪುರ ಬನ್ನ ಮೊಬೈಲ್ ಮುಟ್ಟಾರ ಬಲ್ಲಿ ಪನ್. ಸೊ ಅಂಚಾದ್ ಅಮ್ಮಗ ಒಂಚೂರು ಯಾನು ರೆಸ್ಪೆಕ್ಟ್ ಕೊಡ್ದು ಮೊಬೈಲ್ ನಿಂತ ಆಫ್ ಮಂತದ್ದು ದೀಪೆ. ಬೊಕಾರೆ ಬೇಜಾರಪ್ಪನ ಬೊಕಾರಿ ಇತ್ತೆ ಆನ್ ಸ್ಕ್ರೀನ್ ಬೇಜಾರು ಮಂತ್ ಜನ ಬೊಕ ಉಲಾಯ್ಡ್ ಬುಲ್ತು ಒಂದು ಕುಲ್ವೇರಾರ ಅವು ಪೂರ ದಾಯ ಸೀನತೆ ಅದೇ. ಐಕ್ ಮೊಬೈಲ್ ಆಫ್ ಮನ್ಪೆ ಯಾನು ಯಾನಿಕ್ಲೆ ಬೊಕ್ಕ ತಿಕ್ಕುವೆ. ಓಕೆನಾ? ಓಕೆನೆ ಹಾ. ಒಂಜಿ ಬೇಲೆ ಜೀತದ ಯಾನು ಏತು ಬೇರೆ ಮಲ್ಪೆ. ಇರೆಂದದೆ ಪತ್ತು ದಿತ್ತೇನಾ? ಅಂಚಿ ಪೋನಾಲ ಅಮ್ಮ ಲೆಪ್ಪೆರ, ಇಂಚಿ ಪೋನಾಲ ಅಮ್ಮ ಲೆಪ್ಪೆರ. ಯಾನ ನಿಮ್ಮ ಮಗಲ ಅಪರೂಪಡ್ ಬೈದೆ ಆ. ಒಲ್ತು. ಬೇಲ್ದಲ್ತು ಬೇಲ್ದಲ್ತು ಅಪರೂಪ ಬೈದೆ ಹಿಂಗ್ ಗುರು ಅಬುಜ. ಇದು ಅದಕ್ಕೆ ಬೈದೀನಿ ಬತ್ತಿನ ಒಂಜಿ ಬೇಲಾಂಡಲ ಅಣ್ಣ ದಾದ ಬರ ಈ ತುದ್ದ ಕಾಣರಿ ನೋಟಿಸ್ ಓದುದು ಬೋತಾತ. ದಾದ ನೋಟಿಸ್ ಓದುದು. ಯಾನಿನಿ ಬತ್ತದ ಅಂಚ ಮಲ್ಪುವೆ, ಯಾನಿನಿ ಬತ್ತದ ಇಂಚ ಮಲ್ಪುವೆ ಅಂದ್ರೆ ಬತ್ತ ದಾದ ಮಲ್ತ. ದಾದ ಮಲ್ತೆ ಪಂಡ್ರೆ ಇಂಕ್ ಬೇಲಾಂಡ್ ಮಮ್ಮಿ ಇರ್ಲಕ್ಕ ಯಾನ್ ಖಾಲಿ ಫ್ರೀ ಅತ್ತತೆ ಈರಾಂಡ ಅಲ್ಪ. ಆ ವರುಣ ದೇವ, ವರುಣ ದೇವತ್ತು ತೆಡ್ಲೇರಿ ವರುಣ. ಆಡಿಮೆ. ಆಮೆ ಆಮೆ ಪೆತ್ತ. ಪೆತ್ತಾರೆದಿನಲ ಗೊತ್ತು ಜಲೆ ಆಮೇಲೆ ನನ್ಪಾಲ್ ಆಗತ್ತಿ ಅಮ್ಮ ಬಂದ್ರ. ಅತ್ತೆ, ಹೆಂಗ್ ಕಾಣದ ದಾದೆ ಮೀನ್. ಓಕೆ ಗಾಯ್ಸ್, ఒక ತಿಕ್ವಾ. ಒಂಜಿ ವರ್ಷಗೆ ಮಡಲ್ ಬತ್ತದು ಜಾಲ್ಡು. ಗೈಸ್, ನಾವೀಗ ಎಂಕ್ಲಿತ್ತೆ, ಸಾರಿ, ನಾವು ಎಂಕ್ಲಿತ್ತೆ ಎಂಕ್ಲಿತ್ತೆ ಮನಸ್ಸು ಮಲ್ಪು ನಾವು ವಿಷಯ. Because ಎಂಕುಲು ದಾದ ಬಂತಂತ ಪಂಡ, ಎಂಕುಲು ಒಂಜಿ ಶಾರ್ಟ್ ಶೂಟ್ ಮಲ್ತೊಂದಿತ್ತ ಮೂರು ಜನ ಸೇರ್ದು. ಅಂಚ ಅಪಗ ಐಟ್ ಒಂಜಿ ಸೀನ್ ಬರ್ತದೆ ಎಂಕ್ಲೆಗ್. ಅಂಚ ಅವೇನು ಮನ್ಪುನಾಗ ಎಂಕ್ಲ ಶಿಯಕ್ಕ ಜೋರ್ ಬಡಾಯರ ಶುರುವಾಣ್ ಅಪಗ. ನೀರು ಏ, ನೀರು ಖಾರ ಖಾರ ನಯ್ಯೇ ಬಾಬಾ. ಆ ಪಳಿ ಬೆಲ್ಲ ಪಳ್ಳಿ ತಿಂಬಾರೆ ಗೊತ್ತು ಜತ್ತೆ. ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಮೇಲೆ ಬರೋದು. ಯಾನ್ ಎನ್ನ ಅಮ್ಮನ ಸೀರೆ ತಿತ್ತುದುಕುಲು ಒಂದೆ ಇತ್ತ ಕಾಂಡೆ ಬತ್ತಿಗೆ ಮಕ್ಕಳು. ಕೋಡದ ಕೋಡದ ವ್ಲಾಗ್ ಏನೊಂದು ಕಂಟಿನ್ಯೂ ಮಲ್ಪುನು ಗೈಸ್, ಓಕೆನಾ? ಕೋಡದ ಇಂಚಿನ ಬರ್ಸ ಪನ್ಪರಿಯ ಬಾ. ಬೊಕ್ಕ ಮೊಬೈಲ್ ಮುಟ್ಟಾರ ಬುಡ್ಜರಮ್ಮ. ಈಗಿನ ಮಲ್ದುವೆ ಇಂಚಿತ್ತನೆ ಬರ್ಸ ನಿಕ್ಲವ್ಲು. ಜೋರಿತ್ತು ಗಾಳಿ ಬರ್ಸ. ಓಕೆ. ಅತ್ತ ನಮ್ಮ ಅಲ್ಪ ಮರ ಪೂರ ಜಾಸ್ತಿ ಆಯ್ತು ಗಾಳಿ ಬರ್ಸ. ಬಾಲೆ ನಿಪ್ಪುಲ್ ಬರೋದುಂಡಿಯ ನಿ ಅಂಚ ಪಾಪ ಕಾಣದಾಲ ತಿನ್ ತಿನ್ಲಿಕ್ಕೆ ಬಾಲೆ ತೆಪ್ಪ ಲಾಕೊಂದ್ ಸೀದಾ ಬೈದಿನ. ಯಾ ಲಾಕೊಂಡು ಹಿಡಿದು ಮೂಲು ಮಕ್ಕಳು ಏನ ಮತ್ತೆ ಬೆಂತವ್ರದಲ್ಲಿ తెలియదు. ನಮ್ಮ ಅಜ್ಜಿ ಗಂಟೆ ಹಾಕೋದು ಗೊತ್ತುಂಡೆ. ತಿಳಿಪವೇನು ಅವೇ ತಿಳಿಪವೇ. ಕೋಡ ಆಕ್ಚುಲಿ ಕೋಡ ಬಯ್ಯ ಬರ್ಕೊಂಡು ಹೋಗುತ್ತಾನೆ. ಬಯ್ಯ ಎಡ್ಡನೆ ಅಂಡು ಬರಂಗಿನ ನ್ಯಾಕ್ ನ್ಯಾಕ್ ಉಪದ್ರ ಶಾಲೆ ಪೋಪರೆ ಪಾದ್ಯರಿ. ಬಿಸಿ ಮ್ಯಾನ್ ಬಿಸಿ. ಒಂದು ಎಲ್ಲಿಯ ಶಾರ್ಟ್ ಶೂಟ್ ಮಲ್ದ ಪಾಡ್ಗ ಅಂತ. ಓಕೆ ಮಲ್ಲಿಜಿ, ಓಕೆ ಆಯ್ತು. ಅದೇ ಅಮ್ಮ ಅಲ್ಪ ಅಂದು ಮಂತೊಂದುಲ್ಲೇರು, ಕಜಿಪ್ ಮಂತೊಂದುಲ್ಲೇರು. ಸೊ ಎಂಕಲ್ನ ವೇಲೆ ಪೂರ ಮುಗೀತದು. ಎಂಕುಲಿತ್ತೆ ವೀಡಿಯೋಸ್ ಮಲ್ಪರ ಕುಲ್ಲಿನಿ. ಪಾಪ ಬಾ ಪೊಣ್ಣು ಇಲ್ಲು ಪೂರ ತೂತುದೆ. ಹೊಸತು ಬರ್ತೀನಿ ದೆನ್ಸಿ ಇಲ್ಲು ಪೂರ ತೂಬಿ ರಪ್ಪ ರಪ್ಪ ನುಂಗು. ಮಾತ್ರ ಕೊರ್ಪುನಿ ಅನಿಗಿನ ಕೊರ್ಪುಜಿ ಬಾಯ್ಡಿ ಅಂಕುಲು. ನಡ ಅರ್ಧ ಅರ್ಧ ಗಂಟೆ ಉಂಟ. ಎಂಕ ಟೈಮ್ ಇಜ್ಜಿ, ಅಮ್ಮಗ ಟೈಮ್ ಉಂಡು ಬಂದು ತೆಲಿಪುನ ಯಾವು. ಚೀಚಿಗೆ ಬೇಲೆ ಉಂಟು ಗೊತ್ತುಂಡ. ಅಂದ್ ಬಾಯ್ಡ ಇದು ಕುಳ್ಳು. ಮಿಕ್ಸರ್ ಗ್ರೈಂಡ್. ಬೊಚ್ಚೆ ಆ. ಹಾಟ್ ನುಪ್ಪುದೆ. ನೀರು ಬರಲ್ಲ, ನೀರು ಪಾಡಿದ್ರೆ ನೀರು ಬರಂಗುಲಿಯಡ. ಅಂದ್ರೆ ಮಲ್ಲ ಬಾಲೆ ಕೊರ್ನಾಗ ಓಕೆ ಇಲ್ಲೇ ಬಾಲೆ ಕೊರ್ನಾಗ ಮಲ್ಲ ಬಾಲೆ ಎನ್ನು ಎಲ್ಲಿ ಒಪ್ಪುನಂಗೆ ಉಂಕು ಕೊರು ಇಟ್ಟೆರು ಇಟ್ಟೆ ಕುಪ್ಪುನಿ ಇಜ್ಜಿ ಅತೆಪ್ಪ. ಸೊ ಗಾಯ್ಸ್, ಎಂಕುಲು ವನಸ್ಪುರ ಮಲ್ಪ ಮಲ್ತದ ತಿಕ್ಕೋ, ಓಕೆನಾ? ಮಧ್ಯಾಹ್ನ ತಂದು ವನಸ್ ಮಲ್ಪರೆ ಆಂಡಲ ಎಂಕ್ಲ ಕಿನ್ನಿ ಕಾಂಡೆ ಪಾಪ ದಾದ ತಿಂಟಿಜು ಕಾಳು ಉಳ್ಳೇರು. ಅಂಚ ಹೊರ ನಿಕುಲು ಪೋಲೆ ಬಂದು ಬಾಯ್ ಬಾಯ್ ಮಂತು ಗಿಡಪುನ ಇಟ್ಟುಲ್ಲ ಲಕ್ ಬಲ ಪಿರ ಬಾಬಾ. ಅಂಚ ಎಂಕ್ಲು ಕಿನ್ನಿನ ಮನಸ್ಪುರ ಅದು ತಿಕ್ಕೋ, ಓಕೆನಾ? ಸೊ ಅತ್ನೆ tata bye, see, take care guys. ಇಂದೆ ಇತ್ತ ಅಕ್ಕ ಬತ್ತಲು ವನಸಿಗೆ ರೆಡಿ ಆನಾಗ ವನಸ್ ಮಾಡ್ತದಲ್ಲ. ಏ ಏ ಏ, ಕುಸ್ತಿ ಮಾಡ್ತದಂದೆ ಮುಲ್ಪ ಹೊಡ್ತಿದ್ದಿ. ಏ. ಅಲ್ಲಿ ಗೇಮ್ ಗೊತ್ತು. ಆಯ್ತು, ಹಾಕುಂದೆ. ಅವು ಮೂಲ ಹಾಕಿನ ನಿಮ್ಮಂದಿನ ಕಿನ್ನಿ ಇಡೆ ಬಲೆ ಜೋಜೆ ಇಡೆ ಕೊರ್ಪಾರಿ ಇಡೆ ಬಲೆ ಇಡಲೆ ದಾದ ಮಂತಿರಿ ಬಾಲೆಗೆ ಅಲ್ಲ. ಸಾಧಾರಣ ಇಜ್ಜಲ್ಲ ಅಲ್ಲ. ಪೆಟ್ಟು ಪೆಟ್ಟು ಗೈಸ್, ಪೆಟ್ಟು ತುಲೆ ಪೆಟ್ಟು ಯಬ್ಬ. ದಾದ ಮಂತಿಂದಕ್ಕ ಅರ್ಧಾಗಿನ ಮೇರ್ ಬತ್ತೇರು ಮೇರ್ನ ವನಸ ಒಂದುಂಡು. ಮಮ್ಮಿ ರರ್ಜಂತಲ್ಲ ಮೊಬೈಲ್ ತೆತ್ತಲ್ಲ ಮಮ್ಮಿ. ಮೇರ್ನ ವನಸ ಒಂದುಂಡು. ಕಜಿಬ್ ದಾದಿ ಮಮ್ಮಿ, ಇನಿ ಸ್ಪೆಷಲ್ ದಾದೆ, ಇನಿ ಸ್ಪೆಷಲ್ ದಾದೆ. ಯಾನು ಯಾನ್ ಸಾಂಬಾರ್ ಡುಂಡಿನಿ. ಎಂಕ್ ತರಕಾರಿದ ಸಾಂಬಾರ್ ಗೈಸ್. ಮೇರೆಗ್ ಚಿಕನ್ ಸುಕ್ಕ, ಚಿಕನ್ ಕಬಾಬ್ ಬೊಕ ಸಾಂಬಾರ್. ಇಜ್ಜಿ, ತರಕಾರಿ ತರಕಾರಿ ಡುಂಡಿನಿ ಅನ್. ಸೊ ಮುಲ್ಪ ಪೆಟ್ಟ ಒಂದುಂಡು, ಬ್ಲಾಕ್ ಬರೋದುಂಡು. ಮಲ್ಲೇಜಿ ದಾನೆ. ಅದು ಗೊತ್ತಾಗ್ಜಲ್ಲ ಕೊಲಂಬೆದ. ಸೊ ಎನ್ನ ಮನಸ್ ಪೂರ ಆಂಡು ನನ್ನ ಆ ಕಿರಿಲು ರಡ್ಡು ಚೊರಪಟರು. ಇಂಕೆ ಹೆವಿ ತರಬೇನೆ ಒಂದುಂಡು ಗೈಸ್. ದಾಯಗೊಂದು ಗೊತ್ತು ಇಂಕೆ ಏಪಲ ಆಪುಜಿ, ಏಪಲ ಇಂಕ್ ತರಬೇನೆ ಉಪ್ಪುಜಿ. ಕಮ್ಮಿ ಆಗಿ ಒಂಚೂರು ಚಾಮಂತ್ ಪರ್ಕ ಬಂದು ಇನ್ನೀಗಂದೆ ಕಣ್ಣು ತೂನ ಗೊತ್ತಾಪುನ ಎನ್ನ ಕಣ್ಣಡು ಗೊತ್ತಾಪು ತರಬೇನೆ ಒಂದುಂಡು. ದಾದೊಂದು ಗೊತ್ತಾ ಒಂದು ಇಜ್ಜಿ. ಇಂಕು ಒಂಚೂರು ಲೈಟ್ ಇಡಿ ಕೆಬಿ ಬೇನೆ ಉಂಡು. ಐತ ಬೇನೆ ಇಡು ತರಬೇನೆನಾ ದಾದೊಂದು ಗೊತ್ತುಜಿ. ನಂಚ ಅದು ದಿಯೆ ಚಾ ಕೊದ್ದಿರ ದಿಯೆ ನಂತ ಪರ್ಕ ಇದನ್ನೇ. ಹಿಂಗೆ ಚಾ ಪರ್ಜಿಂಡಲ ದಾಲ ಪೂಜಾವೆ ಅನ್ ಪರ್ಪುಲ್ನ ಇಜ್ಜಿ ಕೆಲವರ. ಬಟ್ ಒಂದು ತರಬೇನೆಗೋಸ್ಕರ ಒಂಚೂರು ಮಂತ್ ಪರ್ಕ ಅಂದು. ಜೋಕುಲ ಅವಲುಲ್ಲೇರು, ಒರ್ತಿ ಜೈದಲು, ಒರ್ತಿ ಅಮ್ಮಮ್ಮನೊಟ್ಟಿಗೆ ಉಳ್ಳಲು. ಸೊ ನಾನು ಚಾಮಲ್ ತಿಕ್ಕೋ. ಓಕೆ, ಅಲ್ಲೇ ಗೈಸ್, ರಡ್ಡು ಜನ ಮೂಲು ಜೈದಿರು. ಮೇರೊಟ್ಟಿ ಮೊಬೈಲ್ ಜೈದಿನ ಸ್ಟೈಲ್ ತುಲಿ ಜೊತೆ ಒಂದು ಮೊಬೈಲ್ ರೀಲ್ಸ್ ತೂವೊಂದುಲ್ಲೇರು, ರೀಲ್ಸ್ ಅದಾದನ ತೂವೊಂದುಲ್ಲೇರು. ಮೊಬೈಲ್ ಒಡ್ತಿಲ್ಲ ಮುಲ್ಪ. ಪಾಪ ನೆಕ್ ನಿದ್ರೆ ಇಜ್ಜಿ, ನೆಕ್ ನಿದ್ರೆ ಕಮ್ಮಿ. ಮುಲ್ ಚಾ ರೆಡಿ ಆಂಡ್, ಚಾ ಪರ್ದು ಕುಲ್ಲೋಡು. ಕಡಕ್ ಆತನ್, ಸ್ಟ್ರಾಂಗ್ ಸ್ಟ್ರಾಂಗ್ ಚಾ. ಇನಿ ಪರ್ದು ಎಂಚ ಮಮ್ಮಿ ಜಪ್ಪರತೆ ರಾತ್ರಿ ಇರು ಸ್ಟ್ರಾಂಗ್ ಆತನು. ಯಾರಣ್ಣ ಮಲ್ಲೇಜಿ ಗಾಂಡ ಬರ್ತಿಜ್ಜಿ. ಟ್ಯಾನ್ ಆತಿತ್ತು. ಪಾಟ್ ಪಾಟ್. ದಾದಯ್ಯ. ಐಕ್ ಪಾಟ್. ಈಗೊಳಿ ಬಿನ್ನೆರಿ, ಈಗ ಹೊರಡುವ ಸಮಯ. ಪಾಪ ಮೊಲೇನ್ ಪಾಪ ಗೇಟ್ ಉಂತುದಲ್ ಗೇಟ್ ಮೊಲೇನ್ ಪಿದಾಯ್ ಬಾಡ್ಲಿ ಇಲ್ಲಾರ್ತಿ. ಕಿನ್ನಿ ನಿದ್ದೆ ಅಂಡೆ. ದಾದ ಕುಜಲ್ ಖಾನ್. ಅಕ್ಕ ಅಕ್ಕ ಬೊಕ ವಿಶೇಷ? ಏ ನಿದ್ರೆ ಹಾಕದು ಮೋನೆ ತುಲೆ ಅಲ್ಲ. ಓಕೆ. ದಿಕ್ಕೆ ಮಾದೇರೆ ಮೋನೆ ದಿಕ್ಕದು ಪೂರ ಬತ್ತಿ. ಅಲ್ಪ ಲಕ್ಕದ ನಿದ್ರೆ ಪೂಜೆ ದಾಲ ಪೂಜೆ. ಬಲಿಪುನ. ಅಲ್ಪ ಲಕ್ಕದ ಬಲಿಪುನಿ ಬುವೆ ಎಂಚೊಪ್ಪಲಿ ಅಲ್ಪ ಲಕ್ಕದ. ಬಲಿಪುನ ಏರ್ತೆ. ಮೇರೆ ಗೇಟಲ್ಲಿ ಯಾರು ನೇಲುದದು? ಏರ್ಲ ಇಜ್ಜೇರಿ ಇತ್ತೆ ಪೋದು ಬಕಾಲ್ ದಾದ ಅನ್ಪುನವ್ಲು. ನೇ ನನ್ನ ಗಮ್ಮತ್ ರಜೆನಾ? ಆ ಏತ್ ದಿನ ರಜೆ? ಓ ಏತ್ ದಿನ ರಜೆ? ಕೌಂಟ್ ಮಂತದಿಜ್ಜ? ಏಪ ಮುಟ್ಟ ರಜೆ? ನನ್ನ ಭುವಿಗೆ ಶಾಲೆಗೆ ರಜೆ ಆಯ್ತಾ? ನಿಕ್ಕು ಜಾಲಿ ಆಯ್ತಾ? ರಡ್ಡು ಜನ ಜೋಕ್ಲಿ ಇಲ್ಲಡೆ ಪೂಜಾರ. ದೊಂಡ ಬಿಚ್ಚರ್ ಬತ್ತಿ ಮಾರೆ. ಏ. ದೊಂಡ ಬಿಚ್ಚರ್ ಬತ್ತಿ. ರಡ್ಡು ಜಂತ ಉಪ್ಪದ್ರ ನನ್ನ ಜಾಲಿ ಮೊಲಿಗ್ ಹಾ. ಚಿಯಾ ಸಾಲ ಉಂಟು, ಚಿಯಾ ಸಾಲ ಹಿಡ್ಕೊಂಡು. ಅಂದೆಪ್ಪ. ದಾದೆ. ಎಂಕ್ ಒಗರ್ನೆದ ತಪ್ಪುದೆ ದಾಸೆ ಮೆತ್ತು. ಮೆಲ್ಲ ಮಾರೈತಿ ಪಜ್ಜಿ ಬರಿಪ್ಪು. ಆದಿ ಮಮ್ಮಿ ಗೊತ್ತುಂದ? ಮಮ್ಮಿ ಇದು ಆದಿ ಗೊತ್ತುಂದ ಮಮ್ಮಿ? ಮುಲ್ಪ ಅಜ್ಜಪೆರ ಕುಲ್ದೇರು. ಒಗ್ಗರಣೆ ಒಗ್ಗರಣೆ ಸೊಪ್ಪುನ ಅಜ್ಜಪೆರ ಕುಲ್ದಿನಿ. ಕುಲ್ದಿನವರ ಸ್ಟೈಲ್ ತುಲೆಗೆ ಮಾರ್ಕೆಟ್ ಇಡು ಸಮೇತ ಈತು ಸೋಕು ಕುಲ್ಲ ಇರು ಮಾರ್ರೆ. ದಾದೆಕ್ ದಕ್ಕೊಂದು ಮಾರ್ರೆನಾ? ಒಗ್ಗರಣೆ ತಪ್ಪುಗೋಡ. ಮಾರ್ರೆ. ಮಾರದ. ದಾದೆಕಕ್ಕ? ಎಂಕಿಲ್ಲ. ಇಲ್ಲಾಗ ಮೇರೆ ಮೇರೆ ಎಡ್ಡೊಲ್ಲಿ ರಾಜಪುನೆಟ್ ಇಂದು ಪ್ರಯೋಜನ ಇಜ್ಜಿ ಇಮೆತ. ಇವತ್ತು ಇಜ್ಜಿನ ಪ್ರಯೋಜನ. ಈ ತುಂಡು ನನ್ನ ಕೊಯ್ಯೊಂದು. ನಾನು ಯಾವ ಮಾರೈತಿ ಎಂಕ್ ಚಟ್ನಿ ಕಡೆ ಉಂಡ. ಅಲ್ಲೇ ಮೀ. ಎಂಕ್ ಚಟ್ನಿ ಕಡೆ ಇಜ್ಜಿ. ಚಟ್ನಿ ಕಡೆ ರಿಜಿಗೆ ಮಮ್ಮಿ. ದಿತ್ತಂದ ತೂದು ತಾಂದ. ಎಂಚಿನ ಕೀ ನಮ್ನೆ? ಏರು ಹಾ. ಇಲ್ಲೋಡ ಮರ ಆತು ಬಲೆ ಬಲೆ. ಓಕೆ ಗಾಯ್ಸ್, ನಮ್ಮನ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲವೆ ಅಂಚನೆ ಸಬ್ಸ್ ಆಮೇಲೆ ಒಂಜಿ ಮಂಡಿ ಆಡ್ಪೊಂದು ಲೇಗೆ ದಾದಪ್ಪ. ಚಾನಲ್ को सब्सक्राइब कर ले दोस्त. ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಆ್ಯಂಡ್ ನಮ್ಮ ಮುಗಿಪೋಯ್ನಿತ ವ್ಲಾಗ್ನು. ನನ್ನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಿಗತಾ? ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಅಲ್ಲಿ ಕುಲ್ದಿಂಟು ಲಗಿದಕ್ಕ ಚಪಕರಬಾರ್ದು. ಸೊ ಆತ್ನೇಟ, tata, bye, see ya, take care, bye bye. Bye. Mummy, ಇರ್ಲ ಬಲೆ. ನಮ್ಮ ವ್ಲಾಗ್ ಎಣ್ಣೆ ಕೊಂಚ ಕುತ್ತ ಕುಲ್ಲೆಗೆ ಅವಳು ಮಮ್ಮಿ. ಆರ್ತಿ ಕುಜೇರಿ ನಮಕ್ ಮೂಲ್ದಾದ ನಾಡು ಅಕ್ಕ ಈ ನಮ್ನೆ. ಸೊ ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ. ಆತ್ನೇಟ, tata, bye, see ya, take care. ನನ್ನ ಎಲ್ಲ ತಿಕ್ಕು.